ಅತ್ತು ಈ ಫಸ್ಟ್ ಟೈಮ್ ಲೈಫುಡು ಈ ಪಿಸ್ತೂಲು ತೂತಿನಿ ಎದಾಗ ಬೊಕ್ಕ ಎಂಚ ಫೀಲ್ ಎಂಚ ಇತ್ತು ನೀರು ಫಸ್ಟ್ ಟೈಮ್ ತೂನಾಗ ಫಸ್ಟ್ ಟೈಮ್ ಪಂಡ ಯಾನ್ ಪುಟ್ಟಿನ ಬಾಲೆ ತೊಟ್ಟಿಲ ಬಾಲೆ ಪಾಡ್ವಿರತ್ತ ತೊಟ್ಟಿಲ್ ಪಾಡ್ನಾಗ ಎಲ್ಲ ಪಪ್ಪ ಡ್ಯಾಡಿ ಡ್ಯಾಡಿ ಆರಿಂಗ್ ಫಸ್ಟ್ ಗಿಫ್ಟ್ ಮಾಡ್ತೀನಿ ಪಿಸ್ತೂಲ್ ಓ ಆರ್ಲ ಪಂಡ ಇರ್ನಂಚೆನ ಇತ್ತಾರ ಆರ್ಲ ಪಿಸ್ತೂಲ್ ಇತ್ತು ಅರ್ನ ಪಿಸ್ತೂಲ್ ಇತ್ತು ಮಣ್ಣು ಬರ್ತದ ಪಂಡ ಏಜ್ ಆಣತ ಅರ್ನ ಪಿಸ್ತೂಲ್ ಇಜ್ಜಿ ಏನ್ ಡ್ಯಾಡಿನ ಪಿಸ್ತೂಲ್ ಇಂಚ ತೂನಗನೆ ಹಿಂಗ್ ಕೊರ್ನ ಗಿಫ್ಟ್ ಮಲ್ಪನಾಗ ಯಾನ್ ರಪ್ಪ ಚುಲ್ಲ ಮೈತಿನಿಗೆ ಅಪ್ಪ ಹೆಂಗ್ ಗೊತ್ತಾನ್ ಏನ ಡ್ಯಾಡಿ ಗೊತ್ತಾನ್ ಪಿಸ್ತೂಲ್ ಪತ್ತುನ ಏನು ಆಯ್ದು ಬಕ್ಕ ನಾನು ಪಿಸ್ತೂಲ್ ಪತ್ರ ಸ್ಟಾರ್ಟ್ ಮಾಡಿ ಆಡ ಆ ಪಿಸ್ತೂಲ್ ನಾನು ವೇಸ್ಟ್ ಮಾಡ್ತಾ ಇಜ್ಜಿ ಆಯ್ದು ಬಕ್ಕ ಅಂಗಡಿ ಇರ್ದು ಕೇಪ್ ತರ್ಪಾದು ಐಕ್ ಪಾಡ್ದು ಟಿಶ್ಯೂಮ್ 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 ಎಂಡ ವಾ ಗನ್ ಉಂಡು ಇಜ್ಜಿಂದ ಪಡೊಚ್ಚಿ ಪ್ರತಿ ಒಂದು ಗನ್ ಒಂಜೊಂಜು ಐಟಮ್ ಉಂಡು AK-47 1947 ಅತ್ತು ಇರ್ನ ಒಂಜಿ ಪಿಸ್ತೂಲ್ ಮಲ್ಲ ಉಂಡು ಒಂಜಿ ಎಲ್ಲೇ ಉಂಡು ಅವು ಅಂಚನೆ ಉಪ್ಪುನಿ ವಾಚ್ ಈ ತೆಲ್ಲೆ ಪಿಸ್ತೂಲ್ ಉಂಡು ಗೊತ್ತುಂಡ ಯಾನೈನು ಒಲ್ಪ ದೀಪ ಗೊತ್ತುಂಡ ಬ್ಯಾಕ್ ಸೈಡ್ ಈ ಒಂದು ಬೇರೆಗಳ ಗೊತ್ತಾಗ ಸರ್ ಇರ್ಡ ಒಟ್ಟಿಗೆ ಎತ್ತು ಪಿಸ್ತೂಲ್ ಉಂಡು ಟೋಟಲಿ 120 ಉಂಡು ಮೇಡ ಒರಿಯಡ ಉಂಡು ಅದು ಆತದ ಬಾಡಿಗೆ ಕೊರ್ಪಾರ ಇರು ಬಾಡಿಗೆ ಕೊರದನ್ನೊಂದು ಆಡ್ಸ ಮತ್ತೆ ಎಂಕ್ಲೆ ಬೋಡ ಹೇಗಂದ್ಕೆ ಎಂಕ್ಲ ಬಿಸ್ನೆಸ್ ನಡಪಡೊಂದು ಅಣ್ಣ ಗನ್ನಡೆ ಗಣ್ಣು ತೋಚ್ಪಾಂಡ ಜನಕುಲು ಪೋಡಿವೇರು ಪೆನ್ನು ತೋಚ್ಪಾಂಡ ಈ ಪೆನ್ನು ತೋಚ್ಪಾವ ಜನಕುಲು ಪೋಡಿವೇರು ಅಂದ ಯಾನು ಗಣ್ಣು ತೋಚ್ಪಾಂಡ ಜನಕುಲು ಪೋಡಿವೇರು ಅತ್ತು ಈರ್ ಫಸ್ಟ್ ಟೈಮ್ ಕಿಡ್ನಾಪ್ ಮಾಡ್ತೀನಿ ಯಾರೇನು ಫಸ್ಟ್ ಟೈಮ್ ಕಿಡ್ನಾಪ್ ಮಾಡ್ತೀನಿ ಎನ್ನ ಬಡಿತೀನಿ ಅವು ಮಿತ್ತು ತಿರುತು ಪೋನು ಸರ್ ಐಕೆ ಯಾರು ಪೋಪನ ಬರ್ಚೆ ಬಂದು ಮಲ್ತಿದ್ದೆ ಅಂಚ ಬಕ ತೈ ಹೊಡುಂದ ಸರಿ ಐಕೆ ಎನ್ನ ಅಡ್ಜಸ್ಟ್ಮೆಂಟ್ ಅವು ಅವ ಅವು ಅವು ಇಂಚ ನಡ್ತೊಂದು ಬಣ್ಣ ಕರೆಕ್ಟ್ ಕುಲ್ಲದು ಪುಣು ಇಂಚ ಕುಲ್ಲೋಣಗ ಶೇಖ ಒಂದೆವು ಮುಲ್ಪತ್ತುಲ್ಲ ನಮ್ಮ ಊರುಡು ಆ ಪಾರ್ಟಿ ಈ ಪಾರ್ಟಿ ಅವು ಪಾರ್ಟಿ ಇಂದು ಪಾರ್ಟಿ ಇಂದು ಬಂದ್ಬಿರತ್ತಾ ಅಲ್ಪ ಪೋದು ಒಂಜೇ ಪಾರ್ಟಿ ರೆಡ್ ಸೈಡ್ಲ ಒಂಜೇ ಪಾರ್ಟಿ ರಾಟ್ ಸೈಡ್ಲ ಒಂಜೇ ನಾಲಜ್ಜಿ ಪೂರಾ ದೋಸ್ತಿ ಪೂರಾ ದೋಸ್ತಿ ನಡಪುನಿ ಮೂಲು ಮಾತ್ರ ವಾತಿರು ಮುಳ್ಳು ಜನಕುಲು ಅವು ಒಂದು ಬಣ್ಪ ಅವಳುಗಳು ಒಂದು ಒಂಜಿ ಮೂಲು ಓಟುಗೋಸ್ಕರ ಅತೆ ಆಗ್ಲಿ ಬದು ಕೊಡತ್ತ ಅಂಚ ಓಕೆ ಸರ್ ಸರ್ ಹೋಗ್ರಿ ಜಸ್ಟ್ ಒಂದು ಚೆಕ್ ಮಾಡ್ತೀನಿ ಸರ್ ಮುಟ್ಟುಜಿ ಆಚೆ ಮಾಡಿ ಪ್ರಾಮಿಸ್ ನನ್ನ ಮುಟ್ಟುಜಿ ತಪ್ಪಾಡಿ ನಾನು ಏರಿಯಾ ಇರು ಅಂಡರ್ವೇರ್ ಡಾನ್ ಸರ್ ಅಂಡರ್ವೇರ್ ಡಾನ್ ಅಂಡರ್ವರ್ಲ್ಡ್ ಬೂಗು ಇಂಚು ಆಡಿದ್ದು ఇప్పుడు ಆಗಿದಿಲ್ಲ ಬಾಡಿ ಭೋಗದ ದೊರೆ ತಪ್ಪಂಡು ಭೂಗತ ದೊರೆ ನಾಳೆಗೆ ಪೆತ್ತ ಮುಟ್ಟೇನೆ ಒಟ್ಟೊಂಡ ಜಾಗ್ರತೆ ಗೊತ್ತಾಡತ್ತ ನಾನು ಫಸ್ಟ್ ಟೈಮ್ ನಿಕ್ ಡೇಟ್ ಕೊಡ್ತೀನಿ ಈ ಎನ್ನ ಡೇಟ್ ಎಂಡ್ ಮಾಡ್ತದ್ವು ಅತ್ತ ಮಾರೆ ಹೇಳಿ